ದೀಪಾವಳಿ ಕೈತಲ್ ಬತ್ತುಂಡು ಅಂಚ ಈ ಸ್ವೀಟ್ ನಿಗುಲು ಖಂಡಿತ ಟ್ರೈ ಮಲ್ಪಲೆ ಆಯಿನಾತ್ ಜನಕ್ಕೆ ಶೇರ್ ಮಲ್ತದು ನಮ್ಮ ಚಾನೆಲ್ಗೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪೊಡ್ಚಿ. ಪೂರತೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಮುಲ್ಪ ಯಾನ್ ತುಲೆ ಒಂಜಿ ಪಾತ್ರೆ ದೀವೊಂದೆ ಅಂಚನೆ ಮುಲ್ಪ ಹಿಟ್ಟು ಅರ್ಧ ಕೆಜಿ ಮೈದಾ ಹಿಟ್ಟನ್ನು ಫಸ್ಟ್ ನಮ್ಮ ಇಂಚ ಸಾರ್ಸೊನ್ಗ ಇಂಚ ಮಲ್ಪೊಡು. ಐಟದೆಲ್ಲ ಗಂಟೆ ಗಂಟೆ ಇತ್ತಂಡ ಹಿಟ್ಟು ಕ್ಲೀನ್ ಆವೊಡು ಅಂಚ ನಮ್ಮ ಇಂಚ ಸಾರ್ಸೊನೊಡು ಫಸ್ಟ್. ಮಸ್ತ್ ದಾಲ ಇಂಗ್ರೀಡಿಯೆಂಟ್ಸ್ ಬುಡ್ಚಿ ಸಾಮಾನ್ಯಕ್ಕೆ ತುಲೆ ಇತ್ತೆ ಒಂದಾಂಡ್ ಹಿಟ್ಟು ಸಾರ್ಸದು. ಇತ್ತೆ ನಮ್ಮ ನೆಕ್ ನೆಯ್ ಬೋಡು ತುಲೆ ನೆಯ್ ದೆತೊಂಡೆ ಒಂಜಿ ಮೂಜಿ ಚಮಚದಾತ ನೆಯ್ ನಮ್ಮ ಬೆಚ್ಚ ಮಲ್ತದು ಪತರ್ಕ. ಒಂಜಿ ವೇಳೆ ನೆಯ್ ಇಜ್ಜಿಂಡ ಎಣ್ಣೆಲ ಪಾಡೊಲಿ ಯಾಮೂಲ್ ನೆಯ್ ಉಂಡು ಅಂಚ ನೆಯ್ ಪಾಡೊಂದುಲ್ಲೆ. ಉಂದೆ ನಮ್ಮ ಚೂರು ಬೆಚ್ಚ ಮಲ್ತು ಪತರ್ಕ. ಎಣ್ಣೆಲ್ಲಾತೆ ಬೆಚ್ಚ ಮಲ್ತೆ ಪಾಡೊಡು. ತುಲೆ ಉಂದು ಬೆಚ್ಚ ಆಂಡ್ ನೆಯ್ ಬೊಕ ಮೆಲ್ಟ್ ಲಾಂಡ್ ಉಂದೆನಿತ್ತೆ ನಮ್ಮ ಈ ಹಿಟ್ಟಿಗೆ ಪಾಡ್ಗ. ಇತ್ತೆ ಬೆಚ್ಚ ಉಂಡು ಅಂಚ ನಮ್ಮ ಚೂರು ಚಮಚಡ್ ಇಂಚ ಮಿಕ್ಸ್ ಮಲ್ಪುಗ. ಬೊಕ್ಕ ಕೈಟ್ ನಮ್ಮ ಶೋಕು ಹಿಟ್ಟನ್ನು ಮಿಕ್ಸ್ ಮಲ್ಪೊಡು ತಿಕ್ಕದು ಕೈಟ್. ಆ ನೆಯ್ ಪೂರಾ ಹಿಟ್ಟು ಈತ್ ಹಿಟ್ಟುಗ್ಲ ಶೋಕು ಇಂಚ ಮಿಕ್ಸ್ ಮಲ್ಪೊಡು. ತುಲೆ ಕೈಟ್ ಇಂಚ ತಿಕ್ಕು ತಿಕ್ಕದು ಮಿಕ್ಸ್ ಮಲ್ಪೊಡು. ಇಂಚ ಮಲ್ತಂಡ ಸಾಟ್ ಸೋಕಾದ್ ಬರ್ಪುಂಡು. ತುಲೆ ಇಂಚ ಪುಂಡಿ ಮಲ್ಪನಗ ನಮಗೆ ಇಂಚ ಬರೋಡು. ಇಂಚ ಬತ್ತಂಡ ಸರಿಯಾಣಂದ್ ಲೆಕ್ಕ. ಇತ್ತೆ ನಮ್ಮ ನೆಕ್ ಉಪ್ಪು ಪಾಡ್ಗ ಚೂರು ಚೂರು ಯಾವು ಬೊಕ್ಕ ನೀರು ಪಾಡ್ದು ನಮ್ಮ ಉಂದೆನ್ ಕಲಪ್ಪುಗ. ಗೋಧಿ ಹಿಟ್ಟು ಚಪಾತಿ ಮಲ್ಪನ ಎಂಚ ಕಲಪ್ಪುನ ಅಂಚನೆ ಉಂದೆನ್ ಕಲತ್ತದು ಶೋಕು ತುಲೆ ಇಂಚ ಮಿಕ್ಸ್ ಮಲ್ತದು ಕಲಪ್ಪುಗ. ದೀಪಾವಳಿ ಬತ್ತಂಡು ಅಂಚ ನಮ್ಮ ಸ್ವೀಟ್ ಪೂರ ಮಲ್ಪೆರು ಮಸ್ತ್ ಜನ. ಖಂಡಿತ ನಿಗು ಸ್ವೀಟ್ ಮಲ್ಪನ ಈ ಸಾಟನ್ಲ ಹೊರ ಮಲ್ಪಲೆ ಮಸ್ತ್ ಬಂಗ ಇಜ್ಜಿ ಸುಲಭ ಉಂಡು. ತುಲೆ ಇತ್ತೆ ಹಿಟ್ಟನ್ನು ನಿಗಲು ಏತ್ ನೀರು ಬೋಡ ಆತ್ ಪಾಡ್ದು ಹಿಟ್ಟನ್ನು ಚಪಾತಿ ಹಿಟ್ಟದ ಹದಕ್ಕೆ ಕಲತದು ದೀವೊಡು. ತುಲೆ ಒಂತೆ ಪೊರ್ತು ಇಂಚನೆ ನಮ್ಮ ಒಂದೇನು ಸಾಫ್ಟ್ ಮಲ್ಪೊಡು ಹಿಟ್ಟನ್ನು ಇಂಚ ತಿಕ್ಕದು. ಇತ್ತೆ ನಮ್ಮ ತುಲೆ ಉಂದೆ ನಮ್ಮ ಎಲ್ಲೆಲ್ಲ ಉಂಡೆ ಮಲ್ಪುಗ ಮೀಡಿಯಮ್ ಸೈಜ್ ಉಂಡೆ ಮಲ್ಪೊಡು. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿ ಜನ ಸಬ್ಸ್ಕ್ರೈಬ್ ಮಲ್ತು ಆಯಿನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ದ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆಲ್ಲ ಪ್ರೆಸ್ ಮಲ್ತು ಆಲ್ ಪಂದ್ ಆನ್ ಮಲ್ಪಲೆ. ಇತ್ತೆ ತುಲೆ ಯಾನ್ ಎಲ್ಲೆಲ್ಲ ಉಂಡೆ ಮಲ್ತೊಂದುಲ್ಲೆ. ಹಿಟ್ಟುಲ ಸಾಫ್ಟ್ ಆಂಡ್ ನಮ್ಮ ಕಲತ್ತಿನಲ ಶೋಕಾದ್ ಬೊಯ್ದಂಡು. ತುಲೆ ಇಂಚನೆ ಪೂರ ಉಂಡೆ ಮಲ್ತಿ ಉಂಡೆ. ಇತ್ತೆ ನಮ್ಮ ಉಂದೆನು ಇಂಚ ರೌಂಡ್ ಮಲ್ತದು ಚೂರು ಕೈಟ್ ಪ್ರೆಸ್ ಮಲ್ತಂಡು ಆಂಡ್. ತುಲೆ ಇಂಚ ರೌಂಡ್ ಉಂಡೆ ಮಲ್ತು ಚೂರು ಅಂಗೈಡ್ ಪ್ರೆಸ್ ಮಲ್ತು ಇಂಚ ಮಲ್ಪೊಡು ಒಂಜಿ ಬಿಸ್ಕಿಟ್ ದ ಟೈಪ್ ಮಲ್ಪೊಡು. ಇಂಚನೆ ಪೂರವೆಲ್ಲ ನಮ್ಮ ಫಸ್ಟ್ ರೆಡಿ ಮಲ್ತೀವೊನ್ಗ. ಇಂಚನೆ ಫಸ್ಟ್ ಉಂಡೆ ಮಲ್ತದು ಅವೆನ್ ಚೂರು ಇಂಚ ಪ್ರೆಸ್ ಮಲ್ತಂಡ ಆಂಡ್. ಮಸ್ತ್ ದಾಲ ಬಂಗಜ್ಜಿ ಬಾರಿ ಸುಲಭ ಉಂಡು. ತುಲೆ ಇತ್ತೆ ಪೂರಲ ಇಂಚನೆ ರೆಡಿ ಮಲ್ತೊನ್ಗ. ಇತ್ತೆ ತುಲೆ ಪೂರ ರೆಡಿ ಮಲ್ತಿ ಉಂಡೆ. ಉಂದೆ ನಮ್ಮ ಒಂಜಿ ಮುಚ್ಚಳ ಮುಚ್ಚಿದು ಒಂಜಿ 10 ನಿಮಿಷ ಬುಡ್ಕ. ಇಂಚಿಡು ಒಂಜಿ ಬಾಣಲೆಗ್ ಯಾನ್ ಎಣ್ಣೆ ಪಾಡಿಯ ಕಾಯ್ಪರೆ. ಎಣ್ಣೆ ಬೆಚ್ಚಾದಿಪ್ಪೊಡು. ಫ್ಲೇಮ್ ಮಾತ್ರ ಎಲ್ಯ ದಿವೊಡು, ಸಣ್ಣ ಫ್ಲೇಮ್ ದಿವೊಡು ಪಂಡ ಹೈ ಫ್ಲೇಮ್ಡ್ ನಮ್ಮ ಕಾಯ್ಪರೆ ಬಲ್ಲಿ ಉಂದೆನು. ತುಲೆ ಲೋ ಫ್ಲೇಮ್ಡೆ ಕಾಯ್ಪೊಡು. ಒಂಜೊಂಜೆ ಮೆಲ್ಲ ಮೆಲ್ಲನ ಪಾಡ್ಗ. ಎಣ್ಣೆ ಬೆಚ್ಚ ಉಂಡು ರಟ್ಟುಂಡು ಅಂಚ ಐಟ್ ಏತ್ ಪತ್ತುಂಡ ಆತೇ ಪಾಡ್ಲೆ. ಒರಾನೆ ಕಾಯ್ಪೊಡೊಂದು ಪೂರ ಪಾಡ್ರೆ ಪೋರ್ಚಿ. ಇತ್ತೆ ತುಲೆ ಫ್ಲೇಮ್ನ್ಲ ಮೆಲ್ಲ ದಿಯೆ. ಇತ್ತೆ ಒಂದು ಕಾಯೊಂದುಂಡು. ಒಂತೆ ಪೊರ್ತ ಆಕಿನ ನಮ್ಮ ಇಂಚ ಮಗ್ತ್ ಪಾಡ್ಗವರ. ಇಂಚನ ಒಂಜಿ ರಡ್ಡ್ ಮೂಜಿ ಸತಿ ನಮ್ಮ ಮಿಡ್ಲು ಮಿಡ್ಲುಡು ಮಗ್ತದು ಪಾಡೊಂದೇ ಇಪ್ಪೊಡು. ಒಂಜಿ 15 20 ನಿಮಿಷ ಒಂದು ಬೋಡ ಆಪುಂಡು ಕಾಯರೆಗ್. ದಾಯೆಪಂಡ ನಮ್ಮ ಸಣ್ಣ ಉರಿಟೆ ಉಂದೆನ್ ಕಾಯೊಂದುಲ್ಲ. ಅರ್ಜೆಂಟ್ ಉಂಡೊಂದು ಬೇಗ ಕಾಯರೆ ಪೋಂಡ ಫುಲ್ ಫ್ಲೇಮ್ಡ್ ಮಧ್ಯ ಕಾಯುಜಿ ನಮ್ಮ ಸಾಟ್ ಶೋಕಾದ್ ಬರ್ಪುಜಿ. ತುಲೆ ಇತ್ತೆ ಉಂದೆನ್ ನಮ್ಮ ಅಂಚನೆ ಒಂಜಿ ರಡ್ಡ್ ಮೂಜಿ ಸಲ ಇಂಚ ಮಗ್ತ್ ಮಗ್ತ್ ಪಾಡ್ಗ. ಇತ್ತೆ ತುಲೆ ಉಂದು ಕಾಯಿಂಡ್. ಒಂಜಿ 20 ನಿಮಿಷ ಆಕಿನ ಒಂದು ಇಂಚ ಕಲರ್ ಬರ್ಪುಂಡು ತುಲೆ. ಶೋಕು ಸಣ್ಣ ಉರಿಟೆ ಕಾಯ್ತಂಡ ಇಂಚ ಕಲರ್ ಬತ್ತಂಡ ಕಾಯಣಂದು ಲೆಕ್ಕ. ಇತ್ತೆ ಒರಿ ದಿನವೆಲ್ಲ ಅಂಚನೆ ಕಾಯ್ಪೊಡು. ಇತ್ತೆ ತುಲೆ ಒಂಜಿ ಪಾತ್ರೆ ದಿಯೆ ಆನ್ ಗ್ಯಾಸ್ಗ್ ಐಕ್ ಒಂಜಿ 1/4 ಕೆಜಿ ದಾತ್ ಸಕ್ಕರೆ, ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡಿಯೆ. ಒಂದೊಂದು ಚೂರು ನಮ್ಮ ಇಂಚನೆ ಚೌಂಟುಡು ತಿರ್ಗವಡು. ಸಕ್ಕರೆ ಕಲರ್ಡ್ ನೇಟು ನಮ್ಮ ಇಂಚ ತಿರ್ಗಂಡ ಆಂಡ್. ಇತ್ತೆ ತುಲೆ ಸಕ್ಕರೆ ಕಲರ್ಡ್ ಇತ್ತೆ ಆನ್ ಮುಲು ಒಂಜಿ ಚಮಚದಾತ್ ಪೇರ್ ಪಾಡಿಯೆ. ಉಂದು ದಾಯೆ ಪಾಡ್ನಿ ಪಂಡ ಸಕ್ಕರೆಡ್ ಕಜವು ಅವು ಕಪ್ಪು ಕಲರ್ ಇಪ್ಪುಂಡು ಸಕ್ಕರೆ ಅಂಚ ದಾಲ ಇತ್ತಂಡ ಇಂಚ ಪೇರ್ ಪಾಂಡ ಕ್ಲೀನ್ ಆಪುಂಡು ಸಕ್ಕರೆ. ತುಲೆ ಅಂಚ ಮಿತ್ತು ಬತ್ತಿನ ವೈಟ್ ವೈಟ್ ನಮ್ಮ ಬೊಲ್ದು ಬೊಲ್ದು ಪೇರು ಪುಡ ಉಂಡು ಐಕ್ ಬೂರಿ ಕೂಡಲೆ ಅವೇನು ನಮ್ಮ ದೆತ್ತಂಡ ಆಂಡ್. ಇತ್ತೆ ನಮ್ಮ ಸಕ್ಕರೆದ ಪಾಕ ತುಲೆ ಕ್ಲೀನ್ ಆಂಡ್. ಇತ್ತೆ ಒಂದು ನಮಕ್ ಗಟ್ಟಿ ಪಾಕ ದೆಪ್ಪೊಡು. ಗಟ್ಟಿ ಪಾಕ ಒಂದು ಆತಜಿ ನಾನು ಒಂತೆ ಕೊದ್ಯವಾಗ ನಮ್ಮ ಒಂತೆ ನೀರು ಪಾಡ್ನೆದ ಹತ್ರ ಬೇಗ ಆಪುಂಡು ಪಾಕಲ. ತುಲೆ ಇತ್ತೆ ತುಲೆ ಈತ ದಪ್ಪ ಆವೊಡು ಕೈಕ್ ಪತ್ತನನೆ ನಮಕ್ ಗಟ್ಟಿ ಆಪುಂಡು ಅವು. ಇತ್ತೆ ಮುಲ್ಪ ಅಂತುಲೆ ಬಾರದಿರ ದೀವೊಂದೆ ಬೊಕ್ಕ ಈ ಸಕ್ಕರೆ ಪಾಕಲ್ನ ಕೈತಲೆ ದೀವೊಂಡೆ. ಇತ್ತೆ ಒಂಜೊಂಜಿ ಆ ಬಿಸ್ಕೆಟ್ ನಮ ಈ ಪಾಕೋಗು ಪಾಡ್ದು ಶೋಕು ಇಂಚ ರಡ್ಡು ಬುಡೆಲ ಕವರ್ ಮಲ್ತದು ಒಂಜಿ ಇರೆಟ್ ಇಂಚ ಪಾಡಂಡ ಆಂಡ್. ತುಲೆ ಇರೆಟ್ ಇಂಚ ಪಾಡ್ದು ದೀಕ ನಿಗುಲು ಇರೆ ಇಜ್ಜಿಂಡ ಒಂಜಿ ಬಟ್ಟೆಲ್ಲ ಕಂಕನೆ ಪಾಡ್ದು ಉಲ್ಟ ಪಾಡ್ದು ಐಟುಲ ಪಾಡೊಲಿ ದಾಲ ಆಪುಜಿ. ಇತ್ತೆ ತುಲೆ ಇಂಚನೆ ಒಂಜೊಂಜಿ ಬಿಸ್ಕೆಟ್ ನಮ ಸಕ್ಕರೆಡ್ ಮುರ್ಕದು ರಡ್ಡು ಸೈಡ್ಲ ಶೋಕು ಸಕ್ಕರೆ ನಿಂಚ ಮುರ್ಕದು ನಮ ಇರೆಟ್ ಪಾಡ್ದು ದೀಕ. ಇಂಚ ಪಾಡ್ದು ಒಂಜಿ ಅರ್ಧ ಗಂಟೆ ಪುಡೋಡು ಅಪಗ ಶೋಕು ನಮ ಸಾಟ್ ರೆಡಿ ಆಪುಂಡು. ತುಲೆ ಇಂಚನೆ ಪೂರ ಬಿಸ್ಕೆಟ್ ಎಲ್ಲ ನಮ ಪಾಡ್ದು ದೀಕ. ನಮ್ಮ ಪಾಕ ಕರೆಕ್ಟ್ ಬತ್ತಿತ್ತಂಡ ಸಕ್ಕರೆದ ಪಾಕ ಸಾಟುಲ ಶೋಕಾದು ಬರ್ಪುಂಡು. ಪಾಕನ ನಮ್ಮ ಕರೆಕ್ಟ್ ಮಲ್ತಜೆಂಡ ಸಾಟ್ ಹಾಳಾಪುಂಡು. ಅಂಚ ಪನ್ನಿ ನಿಗುಲು ಪಾಕ ಮಲ್ಪನಗ ಗಟ್ಟಿ ಪಾಕನೇ ದೆಪ್ಪೊಡು, ಕಮ್ಮಿ ನೀರು ಪಾಡ್ದು ಪಾಕ ದೆತ್ತಂಡಾಂಡ್. ಇತ್ತೆ ತುಲೆ ಒಂದು ಒಂತೆ ಬೊರ್ತು ಬುಡ್ಕ. ಇತ್ತೆ ಒಂಜಿ 30 ನಿಮಿಷ ಆಕಿನ ತುಲೆ ಎಂಚ ಆತನ ತುಲೆ ನಮ್ಮ ಸಾಟು ತುಲೆ ಏತ್ ಶೋಕಾದ ಸಕ್ಕರೆ ಪಾಕಲ ಸುತ್ತ ಪತ್ತದಂಡು. ಸೇಮ್ ಅಂಗಡಿಡು ತಿಕ್ಕೊಂಡು ಅಂಚನೆ ಬೇಕರಿಡು ಪೂರ ತಿಕ್ಕೊಂಡು ಆ ಟೈಪೇ ಆತಂಡು. ಮಸ್ತ್ ಸುಲಭೊಡ್ಲ ಬರ್ಪುಂಡು. ಇತ್ತೆ ಇರೆಟ್ ದೀತ ಚೂರು ಇಂಚ ದೆತ್ತಂಡಾಂಡ್ ಅವೆ ಲಕ್ಕದು ಬರ್ಪುಂಡು ತುಲೆ. ತುಯರತ ಫ್ರೆಂಡ್ಸ್ ನಿಗಲೆ ಇಷ್ಟ ಆಂಡಂದು ಎನ್ನುವೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ. ಈ ದೀಪಾವಳಿಗೆ ಖಂಡಿತ ಈ ಸ್ವೀಟನ್ನು ಮಲ್ಪ್ಲೆ, ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ. ತುಲೆ ನಮ್ಮ ಸಾಟ್ ರೆಡಿ ಆಂಡ್. ಏತ್ ಸುಲಭ ಮಸ್ತ್ ಕಮ್ಮಿ ಸಾಮಗ್ರಿ ಪಾಡ್ದು ನಮ್ಮ ಸಾಟ್ ರೆಡಿ ಮಲ್ತ. ಇತ್ತೆ ನಿಕ್ಲೆಗೆ ಆನೊಂಜಿ ಓಪನ್ ಕಟ್ ಮಲ್ತದ್ಲ ತೋಜ್ಪಾವೆ ಎಂಚ ಆತಂಡ ಸಾಟ್ ಪಂದ್. ಇಷ್ಟಾಂಡ ಲೈಕ್ ಮಲ್ತು ಕಮೆಂಟ್ ಮಲ್ತು ಎಂಚ ಆತಂಡ ಪನ್ಲೆ. ತುಲೆ ಏತ್ ಶೋಕಾದ್ ಬೈದುಂಡು. ನಿಕ್ಲೆ ಮಾತೆರೆಗ್ ಹ್ಯಾಪಿ ದೀಪಾವಳಿ.